ಬಜ್ಜಾಯಿ ಗುರಿಕಾರನ ಮಗನ ಮಿತ್ತು ತಲ್ವಾರ್ಡ್ ದಾಳಿ ಮಲ್ತಿನ ಘಟನೆ ಪುತ್ತೂರ್ದ ಪಣಮಚ್ಚಲುಡುಪ್ಪುನ ಎಡಪತ್ಯ ಫಾರ್ಮಡ್ ನಡತಂಡು ಗುರಿಕಾರೆ ರಾಮಚಂದ್ರ ಎಡಪತ್ಯನ ಎಡಪತ್ಯ ಫಾರ್ಮ್ಸ್ಡ್ ಕೆಲವು ಕೇಡಿಲು ಬಜ್ಜೆ ಲಕ್ಕವನ ತೂಯಿನ ರಾಮಚಂದ್ರ ಎಡಪತ್ಯನ ಮಗೆ ನಿಷ್ಕಲ್ ರಾಮ್ ಕೇಡಿಲೆನು ಬೆರಿಪತ್ತೆರ ತೂಯರು ಆಂಡ ಈ ಪೊರ್ತುಗು ಕೇಡಿಲು ತಲವಾರಡು ನಿಷ್ಕಲ್ ರಾಮ್ನ ಮಿತ್ತು ದಾಳಿ ಮಲ್ತೆರು ತಲವಾರ್ದ ಪೆಟ್ಟಿಗು ನಿಷ್ಕಲ್ ರಾಮ್ನ ಕೈ ಬೊಕ್ಕ ಕಣ್ಣುಗ ಗಂಭೀರ ಗಾಯವಾಂಡು ಪುತ್ತೂರ್ದ ಖಾಸಗಿ ಆಸ್ಪತ್ರೆಡು ನಿಷ್ಕಲ್ ರಾಮ್ ದಾಖಲಾತೆರು ಒಂಜಿ ಕಾರು ಬೊಕ್ಕ ಸ್ಕೂಟಿಡು ಕೇಡಿಲು ಬತ್ತಿತ್ತೆರು ತಲ್ವಾರ್ ದಾಳಿ ಮಲ್ತಂಡಲ ಬಶೀರ್ ಪನ್ಪಿನ ಕಲುವೆನು ನಿಷ್ಕಲ್ ರಾಮ್ ಪತ್ತಿತ್ತೆರು ರಡ್ಡು ಗೋಣಿ ಬಜ್ಜೆದೊಟ್ಟಿಗೆ ಹಕೀಂ ಪನ್ಪಿನ ಬಲ್ತಿದೆ ಒಂದೆರಡು ದುಂಬು ಒಂದುವೇ ಫಾರ್ಮ್ ಜಾರಟು 10 ಗೋಣಿ ಬಜ್ಜಾಯಿ ಲಕ್ಕದಿತ್ತೆರು ಈ ಸಂಗತಿದ ಬಗ್ಗೆ ಬೆಳ್ಳಾರ ಪೊಲೀಸ್ ಠಾಣೆಡು ಪ್ರಕರಣ ದಾಖಲಾತಂಡು. ಸುಲಭ ಲಕ್ಕದಿಲಿಕ್ಕೆ ಎಲ್ಲಿಂದ ಬಂದದ್ದು? ಯಾರು ಹೇಳಿದ್ದು ಇಲ್ಲಿ ಉಂಟು ಅಡಿಕೆ ಅಂತ? ಯಾರು ಹೇಳಿದ್ದು? ಹಕೀಮ್ ಯಾರು ಹೇಳ್ದ? ಹಕೀಮ್ ಹೇಳಿದೆ ಸರಿ